Hey guys, welcome back to my mini vlog. ಇನಿ ಕಾಂಡೆ ಕಾಂಡೆ ನಮ್ಮ ಪನೊಂದಿತ್ತೇರೆ ಇನ್ನೊಂಜಿ ಪುಚ್ಚೆಜ್ಜಿ ಬಂದು ಒಟ್ಟಿಗೆ ನಾಲಿತ್ತ ರಡ್ಡು ಮಲ್ಲ ರಡ್ಡು ಇಲ್ಯ ಇತ್ತೆ ಮಲ್ಲೆಟ್ಟು ಒಂಜಿ ಪುಚ್ಚೆಜ್ಜಿ ಅಮ್ಮನ ಪುಚ್ಚೆ ದಾಯ ಪನೊಂದಿತ್ತೆ ಪಂಡ ಅವು ಅಮ್ಮನ ಬೆರಿಯೆ ಜಾಸ್ತಿ ಪೋಂದಿತ್ತಂಡು ಇತ್ತೆ ಸದ್ಯ ಗಿಲ್ಲು ಸುದರ್ಪೆರೆ ಮೂಜಿ ಪುಚ್ಚೆಲುಲ್ಲ. ಅಂಚನೆ ಇನಿ ಚಾಗ್ ತಿಂಡಿ ಪೆಲಕೈದು ಇಡ್ಲಿ ಮಂತಿತ್ತೆ ಇಡ್ಲಿ ಮಾತ ತಿಂದಿದ್ದು ನಮಕ್ ಚೂರು ಪೇಂಟಿಗೆ ಪಯರ್ ಇತ್ತಂಡು ದಾಯ ಪಂಡ ಐತ ನೆಕ್ಸ್ಟ್ ಡೇ ಎನ್ನ ಅಕ್ಕನ ಬಾಲೆದ ಬಾಲೆ ತೊಟ್ಟಿಲು ಇತ್ತಂಡು ಐಕ್ ಬಾಲೆಗ್ ದಾದಂಡಲ ಗಿಫ್ಟ್ ಕೊರ್ರೆ ಅಂಗಿ ಕನವಡತ ಅಂಚ ಬಂಟ್ವಾಳಗ್ ಪೋಂದುಲ್ಲೆ. ಯಾನ್ ಪೋದು ಬನ್ನೆಟ್ಟ ಬರ್ಸೆ ಬರ ಬಲ್ಲಿಂದ ಎನ್ನೊಂದಿತ್ತೆ ಅಂಚನೆ ಮೂಲು ತೋಡು ನೀರಿತ್ತಂಡು ಗಾಡಿ ಇಂಚೂರು ದೆಕ್ಕಗ ಬಂದು ದೆಕ್ಕೊಂದುಲ್ಲೆ ದಾಯ ಪಂಡ ಇಲ್ಲಡೆ ಮುಟ್ಟ ಗಾಡಿ ಪೋಪುಜಿ ಐಕ್ ಅಲ್ಪ ಒಂತಿಕಡ್ ದೀಪುನತ ಅಂಚ ಮಣ್ಣು ಪೂರ ಮಸ್ತ್ ಆತಂಡು ಬೊಕ ಎನ್ನ ಗಾಡಿನ ಸರ್ವಿಸ್ಗ್ ದೀವಂದೆಲ್ಲ ಮಸ್ತ್ ಟೈಮ್ ಆಂಡು ಅಂಚ ಅವರ ಸರ್ವಿಸ್ಗ್ ದೀದ್ ನಮ ಸೀದಾ ಪೇಂಟೆಗ್ ಪೋಯಿನಿ ಪೋನಾಗ ರಿಕ್ಷಾ ತಿಕ್ಕಣೆ ಯಾನ್ ರಿಕ್ಷಾಡ್ ಪೋಯ ಯಾನ್ ಪೋಯಿನಿ ಅಂಚನ್ಗ್ ಅಲ್ಪ ಜೋಕುಲ್ನ ಡ್ರೆಸ್ ಮಸ್ತ್ ಕಲೆಕ್ಷನ್ಸ್ ಇತ್ತಂಡು ಕೆಲವೊಂಜಿ ತುಯ್ಯ ಬೊಕೊಂಜಿ ರಡ್ಡ್ ಇಷ್ಟ ಆಂಡ್ ಐಕ್ ಒಂಜಿ ರಡ್ಡ್ ಡ್ರೆಸ್ ದೆತೊನಿಯೆ. ಈ ಎಲ್ಯ ಪೊಂಜೋಕುಲ್ನ ಡ್ರೆಸ್ ಮಾತ ತುಯ್ಯರೆನೆ ಮಸ್ತ್ ಪೊರ್ಲು ಕ್ಯೂಟ್ ಕ್ಯೂಟ್ ಆದಿಪ್ಪುಂಡು ಬೊಕ ಮಸ್ತ್ ವೆರೈಟಿ ಆಯಿನ ಡ್ರೆಸ್ ಕಲೆಕ್ಷನ್ ಪೂರ ಇಪ್ಪುಂಡು. ಯಾನ್ ಮಸ್ತ್ ವರ್ಷ ಆಯಿ ಬೊಕ ಒಂಜಿ ಪೊನ್ನು ಬಾಲೆಗ್ ಡ್ರೆಸ್ ದೆತೊನೊಂದಿಪ್ಪುನಿ ದಾದನ ಒಂಥರ ಖುಷಿ ಆಂಡ್ ಮುಲ್ಪ ಶೋಕ್ ಶೋಕುದ ಡ್ರೆಸ್ ಪೂರ ತೂದು ಅಲ್ಪ ಪರ್ಚೇಸ್ ಪೂರ ಆಯಿ ಬೊಕ ಒಂಜಿ ಟೆಂಡರ್ ಜ್ಯೂಸ್ ದೆತೊಂದು ಪರಿಯ. ಯಾನ್ ಪೇಂಟೆಗ್ ಪೋಂಡ ನೆನ್ನೆ ಪರ್ಪುನಿ ಎಂಕ್ ಮಸ್ತ್ ಇಷ್ಟ ಆಪುಂಡು. ಮುಲ್ಪ ಬನ್ನ ಗಾಡಿದ ಸರ್ವಿಸ್ ಪೂರ ಮಂತ್ ದೀದಿತ್ತೆರ್ ಎನ್ನ ಊರ್ದ ಕೈತಲ್ದನೆ ಶಾಪ್ ದೀದಿತ್ತಿನಿ. ಮುಲ್ಪ ಒಂಜಿ ನಾಯಿ ಇತ್ತಂಡ ಐಟ ಚೂರು ಪಾತೆರಿಯ ಕೈತಲ್ ಪಾರ ಪೋಡಿಗ್ಯಾಂಡ್ ನಮ್ಮ ದಿನಟ್ ಒರಾಂಡಲ ಪ್ರಾಣಿಲೆಡ ಪಾತೆರೊಂದು ಬೋರ್ಡ್ ಗೊತ್ತಾಂಡೆ ನಿಕ್ಲ್ ದಿನಾಲ ಓ ಪ್ರಾಣಿಲೆಡ ಜಾಸ್ತಿ ಪಾತೆರುವರು ಪಂದ್ ಕಮೆಂಟ್ ಮನ್ಪುಲೆ. ನಾಯಿಡ ಪಾತೆರ್ದಾನಾಗ ಮೂಲು ಜೋರ್ ಗಾಳಿಯ ಬರ್ಸ ಬತ್ತನೆ ಯಾನ್ ಅಲ್ಪನೆ ಅರ್ಧ ಗಂಟೆ ಒರಿಯೆ ಇಲ್ಲಗ್ ಬನ್ನ ಬೊಕ ಮ್ಯಾಂಗೋ ಪತೊಂಬತ್ತೆ ಡ್ರೆಸ್ ದೆತೊಂದುನ ಗಿಫ್ಟ್ ಪ್ಯಾಕ್ ಮಂತಿತ್ತೆರ್ ಅಂಚನೆ ನಿಕ್ಲೆ ತೂಪೆರೆ ಆಯ್ಜಿ ಬೊಕ ಮೂಲೊಂಜಿ ಫೋಟೋ ಫ್ರೇಮ್ ಕಡಪುರ್ದೆರ್ ದ ಫ್ರೇಮ್ ಲ್ಯಾಂಡ್ ಪನ್ಪುನ ಇನ್ಸ್ಟಾಗ್ರಾಮ್ ಪೇಜ್ ಇರ್ದ್ ಎಡ್ಡೆ ಆತನ್ ಮಸ್ತ್ ನಿಕ್ಲೆಲ ಬೋಡಾಂಡ ಕಾಂಟ್ಯಾಕ್ಟ್ ಮನ್ಪೊಲಿ. ಬಯ್ಯ ಕಜ್ಪು ಕೆತ್ತಿ ಗಸಿ ಮಂತೆ I ಬೊಕ ಬೆಂದರ್ ಸೂಪ್ ಆರ್ದ್ ಬೆಂದರ್ ಪೂರ ಕಾಯ್ತದಾನ ಅಪ್ಪ ಮೂಲು ಪೆತ್ತಲೆಗ್ ಉಮಿಲ್ ಬರ್ಪುಂಡತಿ ಐಕ್ ಮೂಲು ಪುಗೆ ಪಾರ್ದಿತ್ತೆರ್. ಯಾನಿತ್ತೆ ನೀರ್ ಕೊನೆರೆ ತೋಟಗ್ ಪೋಂದುಲ್ಲೆ ಪರ್ರೆ ಬೊಕ ಗಂಜಿ ಬೇಯ್ಪೆರೆ ಗುವೆಲ್ದ ನೀರು ಯೂಸ್ ಮನ್ಪುನಿ ಬಾಕಿದೆಕ್ ಪೂರ ಬೋರ್ದ ನೀರು ಯೂಸ್ ಮನ್ಪುವ. ಗುವೆಲ್ದ ನೀರು ಒಂಜಿ ದಿನಟ್ ರಡ್ಡ್ ಕಡ್ಡೆ ಕನತಂಡ ಇಂಕ್ಲೆಗ್ ಯಾವುಂಡು. ಇನ್ನೊಂಜಿ ಪೋಡಿಗೆದ ಬೇಲೆ ಯಾನ್ ಅಕಾರಡುಂತುದು ಮೆಲ್ಲ ಜಾಗ್ರತೆ ನೀರ್ ದೆತ್ತ್ ಕನತಿನಿ ಜಾಸ್ತಿ ಆದ್ ಅಪ್ಪನೆ ನೀರ್ ಕನಯರೆ ಪೋಪೆರ್ ಆರಿನಿ ಬೇಗ ಮೀದ್ ಸೀರಿಯಲ್ ತೂವೊಂದು ಕುಲೊಂದಿತ್ತೆರ್ ಐಕ್ ಯಾನೆ ಪೋಯಿನಿ. ದುಂಬು ಮಾತ ಮಾತೆಕ್ಲ ಗುವೆಲ್ದ ನೀರು ಯಾವಡಿತ್ತನೆ ಇಂಚನೆ ಪೋದು ಕನತ್ ಇಲ್ಲಡೆ ಕೂಟೊಂದಿತ್ತ ಇತ್ತ ಮಾತ ಒಂಜಿ ಸುಚ್ಚಿ ಪಾಂಡ ಇಲ್ಲಗೆ ಬರ್ಪುಂಡು ನೀರು. ಎನ್ನ ಇನಿತ ಬೇಲೆ ಪೂರ ಆದನಗ ಅಪ್ಪ ಅಮ್ಮನ ಫ್ರೆಶ್ ಅಪ್ ಲ ಆದಿತ್ತಂಡು ಯಾನೆ ಚೂರು ಲೇಟ್ ಅಂಚನೆ ಕೊನತಿನ ಮಲ್ಲಿಕ ಕುಕ್ಕುನು ಮೂರಿಯ ಮಸ್ತ್ ಎಡ್ಡೆ ಇತ್ತಂಡು. ಎನ್ನ ಇನಿತ ದಿನ ಇಂಚೆ ಇತ್ತಂಡು. ಈ ಮಿನಿ ವ್ಲಾಗ್ ನಾನು ಇಡೆ ಎಂಡ್ ಮಂತೊಂದುಲ್ಲೆ ಇಷ್ಟ ಆಂಡ ಫಾಲೋ ಮನ್ಪೆರೆ ಮರಪೊರ್ಚಿ. Thank you, bye.